Let me tell one story. What a man! Boyfriend teriye, teleport pandu bari acid teriye, aatana gaabal telipal tu yeriye. Ayyo, hauda. Ajji, climax what? Ayyo, burdu burdu telitadu kooli rattandi. Mama, bale telipale, papa papa papa. Bale telipale. Wait, no, Priyaz only. Bale telipale. What a comedy! Kane properties ಬಲೆ ತಿಳಿಪಾಲೆ ಕುಸಾಲ್ದ ಪಂತದ ಎಸಲ್ ರಡ್ಡೆತ ಮೂಜಿನ ಸುತ್ತದ ಈ ಸಂಚಿಕೆ ನಿಗಲಿನ ಮಾತಿನ ಮೋಕೆದ ಉಡಾಳಿ ಎದುಗೊಂದುಲೆ ಸೇರನಿಟಿ ಬಕ್ಕ ನಿಲಯ ಪನ್ಪಿನ ರಡ್ಡು ಯೋಜನೆದ ಕೇನ್ ಪ್ರಾಪರ್ಟೀಸ್ ಉಡುಪಿದ ಕುಲಿ ಒಂಜಿ ಪಂತದ ಮಲ್ಲ ಮಟ್ಟದ ಸಾಕಾರ ಮಲ್ತೊಂದುಲೇರಿ ಅಂಚನೆ ಒತ್ತು ಸಾಕಾರ ಮಲ್ತೊಂದುಲೇರಿ ಸ್ಪಾಸ್ ಲಕ್ಸುರಿ ವಿಲ್ಲಾ ಕುಡ್ಲ ಪೇಂಟದ ನಡುಟು ಪುಚ್ಚಿತನ ಶಕ್ತಿನಗರದ ಸ್ಪಾಸ್ ಲಕ್ಸುರಿ ವಿಲ್ಲಾ ಅಂಚನೆ unity health complex multi speciality ಆಸ್ಪತ್ರೆ ಪನ್ಮ ಪುಗರ್ತದ unity health complex ಮುಕುಲ್ನ ಮಲ್ಲ ಮಟ್ಟದ ಸಾಕಾರ ನಾಂಡ ಒತ್ತು ಸಾಕಾರ ಮಲ್ತೊಂದುಲೇರಿ ಶಶಿ ಸೋಪ್ ಅಂಚನೆ B A plywood ತುಂಬ ಅಂಚನೆ ಒತ್ತು ಸಾಕಾರ ಡೊಲೆರೆ X Sundays just juice J P S infra developers I care builders and developers Jose furnitures Vismaya water park I cake ಅಂಚನೆ ಬೇಗ್ ಮೆಡಿಕಲ್ಸ್ ಮಗಳ ಮಾತಿನ ಸಹಕಾರ ಸ್ವಲ್ಪ ಸಂದಾದ ಬಂದಿಲ್ಲ ಇನಿತ ಈ ಸಂಚಿಡಿ ನಿಕಲಿನ ತೆಲ್ಪಾರೆ ಬರಂದೊಲೇರು ಧರ್ಮನಗರದ ಚೈತನ್ಯ ಚೈತನ್ಯ ಧರ್ಮನಗರ ಮುಕುಲು ಒಂಜಿ ಅಮ್ಮೆ ಬಾಲಿಗೆ ಕಲ್ಪವನಗ ವಾರೀತಿದ ತಮಸುಲು ಮಂಗ್ ಮಸ್ಕಿರಿಲ್ ಬರ್ಪುಂಡು ಕುಸಲ್ ಬರ್ಪುಂಡು ಬರ್ನೇನು ಇತ್ತ ನಿಕಲ ದುಂಬ ದಿಕ್ಕಡಿ ದೇವರೆಲ್ಲರು ಎದುಕೊನ್ಗ ಮಲ್ಲಟ ಆಟಿದ ಒತ್ತು. Здорово поймал на противоходе Шарапова свою соперницу, но и прием был выбивающим с корта. ಅಮ್ಮ ಆನಿಂಡತಿ ಇಂಡಿಯಾಲ ಇಂಗ್ಲೆಂಡ್ಲ ಮ್ಯಾಚ್ ಆನಾಗ ಇಂಡಿಯಾದ team the captain ನಮ್ಮ ಗಂಗುಲಿತ್ತಿನ ಅಪಾಗ ಇಂಡಿಯಾ ವಿನ್ అయిన ಖುಷಿಟ್ಟುಂಡತಿ ಆಯ್ ಬನ್ನಿ ಅಂದೆತ್ತದು ಇಡೀ ಗ್ರೌಂಡ್ ಬಲಿ ಬೈದಿ ಐಕಿನಿ ಟೆನ್ನಿಸ್ ಮ್ಯಾಚ್ ಒಂದುಂಡು ಯಾನ್ಲಾ ಕಾಪುಂಡು ಸಾನಿಯಾ ಪಾಂಗಿದೆ ಬಲಿ ವರ್ಪಾಲ ಸರಿ ಪನ್ಪುನು ಏತ್ ಸರಿ ಪನ್ಪುನು ಬಾತ ಜನಕ್ಕೆ ಆನೇತ ನಿನ್ನ ಸಾಲ ದೆಡ್ ಮಾಸ್ಟರ್ ಬನ್ನಿ ನಾನ್ ವೆಜ್ ಪಾತೆರ ಬಲ್ಲಿ ದೆತ್ತು ದಕ್ವೇರಂದು ಪನ್ನಾತ ನಿಕ್ಕ ಪಂಡರ್ತಾ ಬುಜ ಈ ಸರ್ತಿ ಮಲ್ಲ ಮಲ್ಲ ಕ್ಲಾಸ್ ದಾಖಲು ಬೈದೇರಿ ಚೂರು ಜಾಗೃತಿ ಆವಡಾವ ಬಂದೋಂಡು ನಂಗೆ ನಿನ್ನೊಟ್ಟಿಗೆ ನಮಲ ಬರಡವ ಬಲ ಕೊಕ್ಕಡ ಕುಲ್ಲು ಒಂಜಿ ಪುಂಡಿ ಎಂಚಿನೆ ಒಂಜಿ ಪುಂಡಿ ತಿನ್ನುಂಬೆ ಒಂಜಿ ಪುಂಡಿ ಪುಂಡಿ ಬಂಡದ ಏತು ಪುಂಡಿ ಆಂಡಿ ಏತಾಂಡಿ ನಲ್ಪ ಪುಂಡಿ ಆಂಡ್ ಜಂಕೊಂಜ್ ಜಂಗೊಚ್ಚಿ ನಲ್ಪ ಖಾಲಿ ಕ್ವಾರ್ಟರ್ ಬಾಟ್ಲಿ ಹಂಗ ಲೈಫ್ ಆಚೆಗಾ ಕೋಳೆ ವೈಫ್ ಅವಳಿ ಅವಳಿ ಉಜ್ಜಾಳ ಉಜ್ಜಾಳಿ ಏತು ಪುಂಡಿ ತಿಂದಾರ್ ಬುಟ್ಟ ಪಾಪ ನಲ್ಪ ಪುಂಡಿ ನಲ್ಪ ಒಂಜಿ ತೊಂದರುಡು ನಲ್ಪ ಪುಂಡಿ ಬತ್ತುಜಿ ಮೇನ ತೊಂದೆ ಬಂಜಿಡಿ ಎಂಚ ಬತ್ತುಂಡೆ ಇರೆಗೆ ಇರೆಗು ಕೊರಡಿ ದಾಯಿಗೆ ಪೊಕ್ಕಡಾಗಿ ಮುರಿದೀಪುನಿ ಆಯ್ ಪಾಪ ದುಮ್ಮ ಮಸ್ತ್ ತಿನ್ನೊಂತಿತ್ತೆ ಇರ್ ಪಂದು ಪಂದು ದಾಲ ತಿನ್ಪುಜಿ ದುಮ್ಮು ದುಮ್ಮು ಮಸ್ತ್ ತಿನ್ನೊಂದಿತ್ತೆ ಏತು ತಿನ್ನೊಂದಿತ್ತೆ ಅಯ್ಯೋ ಪುಂಡಿ ತಿನ್ನೊಂತೆ ಓದೆ ಮಾರೆ ಇಂಚಿನಲ ಒಂಜಿ ಅಪ್ಪೆಂಡ ಮಾರೆ ಏರನಲ್ಲ ಜೋಕುಲೇನೆ ಕಲ್ತು ಕಲ್ತದು ಎಡ್ಡ ಎಡ್ಡ ಅಲ್ಲ ಅಂದು ಪನ್ಪುನಿ ಮೋಲು ಮಾತ್ರ ತಿಂದು ತಿಂದು ಬೊಡ್ಡೆ ಅಲ್ಲ ಅಂದು ಪನ್ಪುನಿ ಸರಿ ಕೇಳನೆ ಜೋಕುಲು ಸರಿ ತಿಂದ ಮಾತ್ರ ಎಕ್ಸಾಮ್ ಎಲ್ಲ ಬರೆಯರಾಪುನಿ ಜೋಕುಲು ತಿಂದ ಎಕ್ಸಾಮ್ ಬರೆಯರಾಪುನಿ ನಾ ಓದಿನೇನತ ಬರೆಪಿನಿ ತಿಂದಿನೇನ ಅಲ್ಪ ಬರೆಯರಾಪು ಅಂತ ಮಾರ ಭಾಷೆ ದಾಂತಿನಾಲು ಭಾಷಣ ಮೆನಿಕ್ ನಮ್ಮ ಉಳೈಡು ಒಂಜಿ ಕ್ವಾರ್ಟರ್ ಅರ್ಧ ಒರಿದಿತ್ತು ನಾನು ಗೊತ್ತಲ್ಲ ನೇ ಇರೇಕ್ ಪಂಡ ಅರ್ಥ ಬುಜಿ ದಾಯಿಗೆ ಜೋಕ್ಲೆ ಗಂಜಿಂದ ಬುದ್ಧಿ ಬರ ಬಂದವರು ಪುನಿ ಜೋಕ್ಲೆ ಕೊಂಚ ಬುದ್ಧಿ ಬರನಾಗ ಒಂಜಿ 10 ರೂಪಾಯಿ ಲಾಭ ಲೆಕ್ಕ ಬುದ್ಧಿ ಬರ ಒಟ್ರಾಸಿ ಪಾತೇರ್ನತ್ತು 10 ರೂಪಾಯಿ ಲಾಭ 10 ರೂಪಾಯಿ ಲಾಭ ಅಗುಳಿ ಇಂದೇ ಬುಟ್ಟ ಇರಡ ಏರಣ್ಣಲ್ಲಿ ಒಂಜಿ 20 ರೂಪಾಯಿ ಕೇರೇರಂಡ ಇರು 10 ರೂಪಾಯಿ ಮಾತ್ರ ಕೊರಡವೇ ಹೌದಾಗೆ ಪಾಪ 10 ರೂಪಾಯಿ ನಿಕ್ಕು ಲಾಭ ಪೂಜ. ಬಾರಿ ವಾತೇರ್ವಲ್ಲ ಇರಿ ದಾಯಿ ಆಯ್ನ ಅಂಚ ಪರ್ಪರ್ ಎಂಚಿನೇಕೆ ಪಾಡುವರಿಯೇ ಬೊಕ್ಕಡೆ ಆಣ್ ಇನ್ನಿಡ್ದು ಒಕ್ಕಣ್ ಬುಡಿಯೆ ಇನ್ನಿಡ್ದು ಒಕ್ಕ ಅಲಕ್ಕ ಪರ್ಪುಣ ಬುಡಿಯೆ ಅಂದ ಆ ಎಂಜಿನ ಬುಡಿಯೆ ಪರ್ಪುಣ ಬುಡ್ತಿನತ್ತು ಐಕ್ ನೀರು ಬಾಡ್ನೇನು ಬುಡಿಯೆ ಎರೆಗೆ ಪೋದು ಪೋದು ಬುದ್ಧಿ ಪನ್ಪತಿ ನೇ ಎಂಚಿನೇಕೆ ಪರ್ಪ ಎಂಕ್ ಪಂಡ ಅತ್ತ ನಾ ತುಂಡಿಯವು ಅವು ನಾ ತುಂಡಿ ಅವು ಸುರು ಸುರು ತಂಚೇನೆ ಅವು ನಾದುಂಡು ಬೊಕ್ಕ ನಮನೆ ನಾದವು ಅದರಲ್ಲಿ ಭಾರಿ ವಾಸ ಭಾರಿ ಅಭ್ಯಾಸ ಅದು ಓತು ನಿಕ್ ಭಾರಿ ಹಬ್ಬ ಅಂದ ನಿಂದಾಣಿ ಎಂಚಿನ ಬಂದು ಓತೀನಿ ಆಯ್ಗೊಂಚೂರು ಓದರ ಕಲ್ಪ ಒಂದು ಬಂದು ಓದ್ತೀನಿ ಓದವನ ತೇನೆ ಎಂಜಿನೇನು ಕಲ್ಪ ಒಂದಿಲ್ಲ ಎಂಜಿನೇನು ಕಲ್ಪ ಅವನು ಆ ಭಾಷೆದ ಅಂತಿನಾಳು ನಾ ಪೂರಾ ಪಿನ್ ನಿಕ್ಕಲ ಪೊಂಜೋನಕ್ಲೆ ಇರ್ತಿ ಈ ಜೋಕುಲು ಮಾತ ಹಾಲಾಪಿನಿ ನಿಕ್ಕಲಂಚಿನಕ್ಲೆ ಇರ್ತ ಹಾಲಾಪಿನಿ they ಪೊಂಜೋನಕ್ಲೆಗ್ ಪಂಡ ಜಾಗೃತೆ ಪೊಂಜೋನಕ್ಲೆಗ್ ಪಂಡ ಜಾಗೃತೆ ಆನ್ ಇಂದೇ ನೆಲಟ್ ಒಂಜಿ ಪಾತ್ರ ಆತ ನೆನಪುಂಡೆ ಒಂಜಿ ಪೊಂಜೋ ಮನಸ್ಸು ಬಂದನ ವರ್ಷಡೊಂಜಿ ಬಾಲೆದ ಅಪ್ಪೆ ಅವಲಿ ಅವೇ ನೆಲಟು ಕುಡೊಂಜಿ ಪಾತ್ರ ಇದನ್ನು ಗೊತ್ತುಂಡ ಒಂಜಿ ಆನು ಮನಸ್ಸು ಮಲ್ತುಂಡ ವರ್ಷೋಗು ಏತೋ ಬಾಲೆದ ಅಮ್ಮೆ ಅವಲಿ ಆವಲಿ ಆವಲಿ ದಾನೆ ಅವಂದೆ ಖಾಲಿ ಬಿತ್ತಿತ್ತದ ದಾಲ ಪ್ರಯತ್ನ ಇಜ್ಜಿ ಬಿತ್ತೆರೆ ಕಂಡಲ ಬೋಡು ಎಂಟ್ರಿ ಯಾರ ದಿಲ್ ಮೇ ಬಜಿ ಘಂಟಿ ಯಾರ ಭಾರಿ ಬಾತೇರೋ ಭಾರಿ ಬಾತೇರೋ ನಮ್ಮೆ ಇಂಜೋಳ ಇಂಜೋಳಮ್ಮೆ ಈ ಏತ್ನೆಟ್ಟು ಬಿಟ್ಟ ಪಾಪ ನಾನು ಪತ್ನೆಟ್ಟಿ ಪತ್ನೆಟ್ಟು ಏತು ವರ್ಷ ಅಣ್ವೆ ಎಲ್ಲ ನಂಗೆ ಅಷ್ಟೇಮಿಗೆ 10 ವರ್ಷ ಆಪು ಅಷ್ಟೇಮಿ ದಾನಿ ಇಮ್ಮೆನ ದಶಮಾನೋತ್ಸವ ಆಚಾರ ಭಾಷೆ ಚಂದ ಎಂಚ ಈ ಸರ್ತಿ ಮಿತ್ತು ಊರೋಲಿ ಅನಿಕ್ಕೆ ಅಕುಲ್ ಮನಸ್ಸು ಮಂತನೆ ಮಿತ್ತು ಊರೋಲಿ ಅತ್ತಮೆ ನಿನ್ನೊಟ್ಟಿಗೆ ಇತ್ತಿನ ಜೋಕ್ಲೆಗೆ ಪೂರ ಮದಿಮೆ ಅದೇ ಅಕುಲು ಅಕಲ ಜೋಕ್ಲೆನಿ ನಿನ್ನೊಟ್ಟಿಗೆ ಸಾಲೆ ಕಡ ಪುರೊಂದುಲ್ಲೇರಿ ಈ ಪತ್ತನೆಟ್ಟೆ ಉಲ್ಲ ಮಾರಿ ಪತ್ತಿನ ಐಕೆ ನೆಕ್ಕೆಯಾನ್ ಈ ಸರ್ತಿ ಉಸರಾವುಡು ಬಂದ ಡಿವಿಷನ್ ಗೊರ್ರೆಂಜಿ ಡಾಕ್ಟ್ರೇನ್ ಬರ್ರ ಡಾಕ್ಟರ್ ಸಾರಿ ತತ್ತಿನಿ ಮೇ ಮಾಸ್ಟ್ರೇನ್ ಮಾಸ್ಟ್ರೇನ್ ಮರ್ರ ಅಂತ ಈ ರಾಯಿಗೆ ಬುದ್ಧಿ ಪನ್ ಬರತ್ತ ಈರೋಡೆ ಬೈನಿ ಈರೋಡೆ ಬೈನಿ ಏನ್ ಹೆಂಗೊಂಜಿ ಬಾರಿ ಮಲ್ಲ ಜಡ್ಜ್ಮೆಂಟ್ ಇತ್ತಿದ್ಯಾ ಹೋಯ್ತೆ ಪಾಪ ಜಡ್ಜ್ಮೆಂಟ್ ಹೋಯ್ತಾ ಜಡ್ಜ್ಮೆಂಟ್ ಹೋಯ್ತಾ ಬಲೆ ಬುಲಿಪಾಲಿ ಪಾಪ ಮಂಡ ಸಮಾಜ they ಆ ಬಲೆ ಬುಲಿಪಾಲಿ ಅತ್ತು ಆ ಬಲೆ ತೆಲಿಪಾಲಿ ಯಾನ್ ಬೋಯ್ನವಳು ಬುಲಿಪಾಲೆಂದೇ ಜಡ್ಜ್ಮೆಂಟ್ ಕೊರಿಯಾರ ಕೊರಿಯ ಎಂಚ ಕೊರಿಯಾರು ಬುಲ್ತೊಂದೇ ಕೊರಿಯ ಮಾಸ್ಟರ್ ಬರೋಡು ಇಕ್ಕಲ ನಿಕ್ ಭಾಷೆ ಆ ಎನ್ನ ಇಲ್ಲದ ಬಾಕಿಲೆ 24 ಅವರ್ಸ್ ಓಪನ್ ಉಂಡು ಏರೆಗ್ಲ ಬರೋಲಿ ಏರೆಗ್ಲ ಹೋಲಿ ಎನ್ನ ಕಂಡನಿ ಯಾಪ ಪೋಪೇರಿ ಯಾಪ ಬರ್ಪೇರೆ ಎಂದು ಗೊತ್ತಾಪ ದೂರ ನಿಂಗೆರೆ ನಮಸ್ಕಾರ ಸರ. ನಮಸ್ಕಾರ. ಖಾಲಿ ನೀರು, ಖಾಲಿ ನೀರು ಅದನ್ನೊಂದು ಗ್ಲಾಸ್ ಅಲ್ಲಿ ಹಾಕಿ ಕುಡಿ ಮಾರ. ಸರ ಸರ, ಈ ಅಡ್ರೆಸ್ ಎಲ್ಲಿ ಬರ್ತದೆ ಸರ? ಈ ಅಡ್ರೆಸ್ ಎಲ್ಲಿ ಬರ್ತದೆ? ಇದು ಲ್ಯಾಟಿನ್ ಭಾಷೆಯಲ್ಲಿ ಬರ್ದಿದ್ದಾರೆ. ನೀನು ಒಂಚೂರು ಓದುದು ಬಣ್ಮೆ, ಓದು ಬಣ್ಮೆ. ಶಾಲೆಗೆ ಹೋಗ್ತೀನಿ ನಾನು. ಅಯ್ಯ ಈತ ಓದರ ಗೊತ್ತಿತ್ತು ನಿಂಗೆ ಟ್ಯೂಷನ್ ಬೋಡಿ ಓದು. ಏ ಪಾಪ, ಒಂದು ಬಾರಿ ಸುಲಭ, ಒಂದು ಬಾರಿ ಸುಲಭ. ಸೀದಾ ಬೋರ್ಡು, ಸೀದಾ ಬೋರ್ಡು ಮೂಲು ಕಂಡ ನಿಚಿವ ಪೋಪುನಾಗ ಏರೇರ ನಾರದು ಬತ್ತಲ ಭಾಷೆದಾಂತಿನಾಲು. ಏ ಪಾಪ, ಸೀದಾ ಬೋರ್ಡು, ಸೀದಾ ಬೋರ್ಡು, ರೈಟ್ಗೆ ತಿರ್ಗೋಡು, ರೈಟ್ ತಿರ್ಗೋಡು, ಲೆಫ್ಟ್ ತಿರ್ಗೋಡು, ತಿರ್ಜಪ್ಪೋಡು, ಮಿತ ರೋಡು, ಅಲ್ಪ ಒಂಜಿ ಗೋಯಿಲ್ ಉಂಡು, ಐಕ್ ಪುಳುಂಕಲಾಗಿ ಅಲ್ಪನೆ ಅಲ್ಪನೆ ಅವಲಿ ಅವಲಿ. ಸರ ಗೊತ್ತಾಣ? ಗೊತ್ತಾಗಿಲ್ರಿ ಸರ. ಗೊತ್ತಾಯ್ತು? ಗೊತ್ತಾಗಿಲ್ಲ. ಗೊತ್ತಾಯ್ತು ಗತ್ತಮ್ಮ. ಏ ಪಾಪ, ಒಂದು ನಮ್ಮ ಇಲ್ಲು, ಓ ಒಂದು ನಮ್ಮ ಇಲ್ಲು ಏರ್ವಣ್ಣಿ, ಅವು ನಮ್ಮ ಇಲ್ಲ ಪಾಪ. ಮಂಡೆ ಕಿರ್ಮುಂಡಿ, ಓ ಮಂಡೆ ಕಿರ್ಮುಂಡಿ, ಅವು ಮಂಡೆ ನಮ್ಮ ಅಂಚ ಎನ್ನಲಿ. ಒಂದು ನಮ್ಮ ಇಲ್ಲು, ನಮ್ಮ ಇಲ್ಲು, ಸೀದಾ ಬೋರ್ಡು, ಸೀದಾ ಬೋರ್ಡು, ರೈಟ್ ತಿರ್ಗೋಡು, ರೈಟ್ ತಿರ್ಗೋಡು, ಲೆಫ್ಟ್ ತಿರ್ಗೋಡು, ಲೆಫ್ಟ್ ತಿರ್ಗೋಡು, ಜಪ್ಪೋಡು, ಜಪ್ಪೋಡು, ಮಿತ ರೋಡು, ಮಿತ ರೋಡು, ಗೋಯಿಲುಂಡು, ಗೋಯಿಲುಂಡು, ಅಲ್ಪನೆ ಅವಲಿ. ಇತ್ತಂಗ ಜಾಣ, ಇತ್ತಂಗ ಜಾಣ. ಸರ ಗೊತ್ತಾಗಿಲ್ರಿ ಸರ. ಅವಶ್ಯ ಮಾರ, ಗೊತ್ತಾತಿಜಿ ಗೊತ್ತಾತಿಜಿ ಗತ್ತಮ್ಮ. ಏ ಪಾಪ, ಏ ಕೂರ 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 ಕೆಪ್ತಂಡಾಗಿರ್ತಾನೆ 3 ಕಾಸಿನವ. ಯಾಕೆ ನನ್ನನ್ನು ಕೂರ ಬಂಡ್ಪಾಣ? ಯಾಕ್ರಿ ಕೂರ ಬಂಡ್ಪಾಣ? ಇಲ್ಲಿ ಹಾಗೆ ಅಂದ್ರೆ ಬೇರೆ ಉಂಟು. ಎಂತ? ಅದೇ ಅದೇ ಅದೇ. ಗುಂಡ್ರಿ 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 ಸರಿ. ಏ ಪಪ್ಪ, ಒಂದು ನಮ್ಮ ಇಲ್ಲ, ನಮ್ಮ ಇಲ್ಲ, ಒಂದು ನಮ್ಮ ಇಲ್ಲ. ಸೀದಾ ಪೋಡು, ಸೀದಾ ಪೋಡು, ರೈಟ್ ತಿರ್ಗೋಡು, ರೈಟ್ ತಿರ್ಗೋಡು, ಲೆಫ್ಟ್ ತಿರ್ಗೋಡು, ಲೆಫ್ಟ್ ತಿರ್ಗೋಡು, ಜಪ್ಪೋಡು, ಜಪ್ಪೋಡು, ಮಿತ ರೋಡ್, ಮಿತ ರೋಡ್, ಗೋಯಲುನ್, ಗೋಯಲುನ್, ಅಲ್ಪಣಿ. ಇತ್ತಂದ ಇತ್ತಂದ ಗೊತ್ತಾಗಿಲ್ರಿ ಸರ. ಅವಾಯ ಗೊತ್ತಾತಿಗತ್ತ ಮಾರ. ಛೇ ಛೇ ಛೇ. ಏ ಪಾಪ, ಒಂದು ನಿನ್ನಮ್ಮನ ಇಲ್ಲ, ನಮ್ಮ ಇಲ್ಲ, ಒಂದು ನಮ್ಮ ಇಲ್ಲ, ಒಂದು ನಮ್ಮ ನಿನ್ನ ಅಮ್ಮನ ಇಲ್ಲ. ಸೀದಾ ಬೋರ್ಡ್, ರೈಟ್ ತಿರ್ಗೋಡ್, ಲೆಫ್ಟ್ ತಿರ್ಗೋಡ್, ತಿರ್ಜಾಪೋಡ್, ಮಿತ ರೋಡ್, ಮಿತ ರೋಡ್, ಗೋಯಲುನ್, ಗೋಯಲುನ್, ಅಲ್ಪಣಿ. ಅಲ್ಲೇ ಇತ್ತಂದ ಜಾಣ, ಇತ್ತಂದ ಜಾಣ. ಗೊತ್ತಾಗಿಲ್ರಿ ಸರ. ಇಂಜಿನ ಪಾಪ ನಮ್ಮ ಇಲ್ಲ, ಸೀದಾ ಬೋರ್ಡ್, ರೈಟ್. ಓ ದೇವರೇ, ಸುನಾಮಿಡು ಪುಣಬತ್ತು ಬುರ್ಲೆಕ ಬೂರ್ತುಂಡತ್ತ ಮಾರೆ. ಕೊಡ್ತೀನಿ ಇರುವ ನಿಮಿಷ ಐಟ್ಲ ಜತ್ತ ಸೈಪರೆಯ ಲಕ್ಲಿ. ಮಂಡೆ ಸಮಾಜ ನಕಲು ಚೆಪ್ಪಡ ಗೌಡ್ರ. ಸರ್ ಬಿಜಾಪುರ ಬಸ್ ಬಂತ, ಬಿಜಾಪುರ ಬಸ್ ಬಂತ್ರೆ, ಬಿಜಾಪುರ ಬಸ್ ಬಂತ್ರೆ. ಆಯ ಬಸ್ ಸ್ಟ್ಯಾಂಡ್ ಜೊತೆ ಅಭ್ಯಾಸ ಆದ್ಬೋದು. ಸರ ಸರ, ಇಲ್ಲಿ ಗೊಂಗಯ್ಯ ಮಾಸ್ಟರ್ ಮನೆಯಲ್ಲಿ ಬರ್ತದೆ, ಗೊಂಗಯ್ಯ ಮಾಸ್ಟರ್ ಮನೆಯಲ್ಲಿ ಬರ್ತದೆ. ಗೊಂಗಯ್ಯ ನಿನ್ನ ಅಪ್ಪ, ಅದು ಗಂಗಯ್ಯ, ಅದು ನನ್ನಪ್ಪ. ಸರ ಇಲ್ಲಿ ನಿಮ್ಮ ಹೆಸರು, ನಿಮ್ಮ ಹೆಸರು? B A plywood, plywood. ಅದರಷ್ಟೇ ಗಟ್ಟಿ ಮಿಟ್ಟಿದ ಊಂಚಿದ ಬಾಚು ಅದ್ಯಪಾಡಿ. ಸರಿ ಸರ, ನಾನು ಪ್ರೊಫೆಸರ್ ಉಬ್ಬಸ ಮಾಸ್ಟರ್ ಅಂತ. ಪ್ರೊಫೆಸರ್ ಉಬ್ಬಸ ಮಾಸ್ಟ್ರು. ಅದಕ್ಕೆ ಸ್ವಲ್ಪ ಮದ್ದು ಮಾಡ್ಬೇಕು. ಯಾಕ್ರಿ ಸರ? ಉಪ್ಪೆಸೋಡು ಉಮ್ಮೆನ ಮೊಲ್ಲ ಅಮ್ಮೀರ್ ತಿರುಗೋತಿ. ಹಂಗಲ್ರಿ ಸರ್, ನನ್ನ ಹೆಸರು ಪ್ರೊಫೆಸರ್ ಉಳ್ಳಗಡ್ಡಿ ಬಸಪ್ಪ ಸೂಳಿಗಿರಿ ಮಾಸ್ಟರ್ ಅಂತ. ಯಾವಾಗಿರಿ? ಸೂಳಿಗಿರಿ. ಚೂರು ಜಾಗೃತಿ ಅವಡು. ಸೂಳಿಗಿರಿ ಅಂದ್ರೆ ನಮ್ಮ ಹಳ್ಳಿ ಹೆಸರು, ಹಳ್ಳಿ ಹೆಸರು, ಹಳ್ಳಿ ಹೆಸರು. ಹಳ್ಳಿ ಐದ ಕರೆಕ್ಟ್ ಜಾಗೆಗೆ ಬೈದ. ಸರ ನಾನ್ ಟ್ಯೂಷನ್ ಕೊಡೋ ಸಲುವಾಗಿ ಬಂದೀವ್ನಿ. ಹೂನ್ರಿ ಸರ. ಈಗ ಹಾಗಾದರೆ ನಾನು ಕರೆ ಮಾಡಿರುವ ಚಂದಾದಾರರು ನೀವೇ? ಹೂನ್ರಿ ಸರ್, ನಾನೇ ನಾನೇ. ಟ್ಯೂಷನ್ ಯಾರು ಕೊಡ್ಬೇಕು? ಟ್ಯೂಷನ್ ಯಾರು ಕೊಡ್ಬೇಕು? ಟ್ಯೂಷನ್ ಅವಳಿಗೆ ಕೊಡು. ಮಗಳ? ಮಗಳು. ಹತ್ತು ಮೆಕ್ತಿಯ? ಯಾರಿಗೆ? ನಿನಗೆ. ಎನ್ನ ಬೊಡೆತಿ ಮಾರ, ಓ ಎನ್ನ ಬೊಡೆತಿಯ. ಸರಿ, ಟ್ಯೂಷನ್ ಯಾರಿಗೆ? ಟ್ಯೂಷನ್ ಇವನಿಗೆ ಕೊಡ್ಬೇಕು, ಇವನಿಗೆ. ಸರ್ ಲೇ ತಮ್ಮ, ಲೇ ತಮ್ಮ, ಕೆಬ್ಬು ಜೀವ ಯಾನು ತಮ್ಮತ್ತು ಮಗೆ ಮಗೆ ಮಗೆ. ಲೇ ಮಂಗ್ಯ, ಮಂಗ್ಯ ಅಂಚ ಬನ್ಲೆ ಖುಷಿ ಆಪು ನಿಂಗೆ. ನಿನ್ನ ಹೆಸರೇನು? ನಿನ್ನ ಹೆಸರೇನು? ಪೆನ್ನಿ ಪೆನ್ನಿ. ಯಾವ ಮಂಗ್ಯನ್ ಮಗ ನಿನ್ಗೆ ಹೆಸರಿಟ್ಟವನು? ಆ ಮಂಗ್ಯ ನನ್ ಮಗ. ಸರ್ ಯಾರಾದ್ರೂ ಪೆನ್ನಿ ಅಂತ ಹೆಸರಿಟ್ಟಾರ? ಹಾಗೆ ಸಣ್ಣ ಮೀರ್ದಿನ ಹಾಗೆ ಪೆನ್ನಿ ಬಂದು ಪುದಾರ್ದಿತ್ತಿನ ಹೆಚ್ಚಾತು ನಾವು ಹೆಚ್ಚಾತು. ಇತ್ತೆ ಅಮೆರಿಕದ ಅಧ್ಯಕ್ಷೆ ಬರಾಕ್ ಒಬಾಮ ಇದ್ದೇನ, ಆ ಜನ ಕೆಂಚ ಪುದರ್ ಬೈದಿನ ನಿಕ್ಲೆ ಗೊತ್ತುಂಡ? ಇರೇ ಗೊತ್ತುಂಡ? ದಾಣ ಗೊತ್ತಿಪ್ಪಂದೆ ಅಮೆರಿಕದ ಬರಾಕ್ ಒಬಾಮ ನಮ್ಮಿ ಉಂಡತ್ತ ಬಜಿ ಪಾಪಯ ನಿನ ಅಂಟಾಳೆ ಅಂದ ಅಂದಪ್ಪ. ಯಾನು ಸುಳ್ಳು ಬಂಡೆಂದಂಡ ಗೌಡಿ ಮನ್ ತಿಂದು ಹೋಗಿ. ಕರೆ ಹೇಳಿದ್ರಿ ಸರ್, ಕರೆ ಹೇಳಿದ್ರಿ. ಅಮೆರಿಕದ ಅಧ್ಯಕ್ಷೆ ಬರಾಕ್ ಒಬಾಮ ಮಣ್ಣೆ ಬಜಿ ಪಾಪ ಅಂಜ ಬರಾಕ್ ಒಬಾಮಗೆ ಪುದರ್ದಿಯರೆಂದೆ ಅಲ್ಪದ ಧರ್ಮ ಗುರುಕುಲೇನಿ ಇಲ್ಲಾಡೆಲೆ ತಿತ್ತೇರಿ. ಅಂಜ ಧರ್ಮ ಗುರುಕುಲು ಕಾಂಡೆ ಬಣ್ಣಗನೇ ಒಂಚೂರು ಡಲ್ ಇತ್ತೀರ. ಅಪಗಲ್ಪ ಕಂಡ ಬಟ್ಟೆ ಸೆಕೆ ಅಂಜಂಚ ಈ ಜನ ಸೆಕೆ ತಡೆಯರ ತಿರುಜಿಂದೆ ಒಂಜಿ ತೆಲ್ಪುದ ಅಂಗಿ ಮಾಡೊಂದು ಅತಿತ್ತೇರಿ. ಅಂಚ ಬಾರಿ ಕುಸಿಟಿ ಬಾಲೆ ನಿಂಚ ಪತ್ತಿನಾಗ ಬರಕ್ಕಂದೊಂಜಿ ಸೌಂಡ್ ಆರ್ಬಾರ್ದಿನ ಅಂಗಿ ಪರಿದಿನಿ. ಅಂಚ ಈ ಪರಿದಿನ ಎರೆಗ್ಲ ಗೊತ್ತಾರ ಬಲ್ಲಿಂದೆ ಅಡೇಗೆ ಗ್ರಿಪ್ಪುಗು ಕುಲ್ಲೇರು. ಅವಾಗ ಒಬ್ಬ ಮಾವಣ್ಣ ಅಲ್ಪ ಸೇರ್ದಿನಕಲ್ಲ ವಾವಿಸಿಲು ಉದಾರು ಬರಕ್ ಒಬ್ಬಮ್ಮ ಆ ಧರ್ಮರು ಗುರುಕುಲೆಗೆ ಇತ್ತೆ ಮುಟ್ಟೋಲ ಗೊತ್ತುಚ್ಚಿ ಆ ಬರಕ್ ಒಬಾಮಗೆ ಏರ್ ಬುದಾರ್ದಿತ್ತೀನಿ. ಸಂಗತಿಯ ಬರಕ್ ಒಬಾಮ ನಮ್ಮೆ ಬಾಜಿ ಪಾಪ. ಸರಿ ಸರಿ, ಹಂಗಾರೆ ನಾ ಪಾಠ ಶುರು ಮಾಡ್ತೀನಿ. ಹಂಗಾರೆ ನಾ ಪಾಠ ಶುರು ಮಾಡ್ತೀನಿ. ಚೋರ್ ಚೋರ್ ಚೋರ್ಚ್ ಹಂಗಾರ್ದ ನಿಂಗೆ ಪುರ್ಸೊತ್ತಿಜ್ಜಿ ಎಣ್ಣೆ ಎತ್ತಿನಲ್ಲ ಇತ್ತೇನೆ ಶುರು ಅಲ್ಲ. ಹಂಗಲ್ರಿ ಸರ, ಪಾಠ ಶುರು ಮಾಡ್ತೀನಿ. ಮುಂದೆ ಬಾ, ನಾ ಪ್ರಶ್ನೆ ಕೇಳ್ತೀನಿ. ಪ್ರಶ್ನೆ ಪ್ರಶ್ನೆ ಕೇಳ್ತೀನಿ. ನಿನಗೆ ಯಾವ ಪ್ರಶ್ನೆ ಬೇಕು? ತಾಂಬೂಲ ಪ್ರಶ್ನೆ ಬೇಕಾ? ಅಷ್ಟಮಂಗಳ ಪ್ರಶ್ನೆ ಬೇಕಾ? ಕವಡೆ ಮರುವಾಯಿ ತಿರುಗಿಸುವುದು ಬೇಕಾ? ಪಪ್ಪ ಅವ್ ಮರುವಾಯಿ ಅತ್ತಿ ಅವ್ ಕೋಡೆ ಕೋಡೆ ತಿರ್ಗವನು ಕೋಡೆ ತೀನಿ ಅತ್ತಿ ಕವಡೆ ಕವಡೆ ತಿರ್ಗವನು. ಯಾವ ಪ್ರಶ್ನೆ ಬೇಕು ನನ್ನ ಹತ್ರ? ಇಲ್ರಿ ಸರ್, ಸುಮ್ಕಿರಿ, ನಾ ಪ್ರಶ್ನೆ ಕೇಳ್ತೀನಿ. ನನ್ನ ಮೊದಲನೇ ಪ್ರಶ್ನೆ ನೋಡಿ ಹಿಂಗೈತೆ. ಇದು ಎಂತ ಕನ್ನಡದ ಕೋರ್ರೊಟ್ಟಿಯ ಮಾರ? ಅವ್ ಕನ್ನಡದ ಕೋಟ್ಯಾಧಿಪತಿ. ಕೇಳು ಕೇಳು ಕೇಳು. ಹಿರಿದಾದ ಕೂಡಿಸು ಹುಲಿ, ಹಿರಿದಾದ ಕೂಡಿಸು ಹುಲಿ ಹೆಬ್ಬುಲಿ. ಹಾಗಾದ್ರೆ ಈಗ ನೀನೇಳು, ಚಿಕ್ಕದಾದ ಕೂಡಿಸು ಹುಲಿ ಚಕ್ಕುಲಿ. ಒಂಚೂರು ಸಾಮಾನ್ಯ ಜ್ಞಾನ ಇಲ್ಲ ನಿಮ್ಗೆ, ಒಂಚೂರು ಸಾಮಾನ್ಯ ಜ್ಞಾನ ಇಲ್ಲ. ಅವನು ನನ್ನ ಹತ್ರ ಅಂತ ಹೇಳುದು, ಅವನ ಹತ್ರ ಹೇಳು ಸಾಮಾನ್ಯ. ಮಂಗ್ಯ, ನಾನು ಇವಾಗ ನಿಮಗೆ ಸಾಮಾನ್ಯ ಜ್ಞಾನ ಪ್ರಶ್ನೆ ಕೇಳ್ತೀನಿ. ಪಾಪ ಅವ್ ಸಾಮಾನ್ಯ ಜನ ಪಂಡೇರ್ಗೆ ಅವನಿನ್ನ ಅಮ್ಮೆ ಈರ ಎಂಚಿನ ಬನ್ನಿ ಮ್ಯಾಜನ. ಹಂಗಲ್ಲ ಸಾಮಾನ್ಯ ಜ್ಞಾನ ನೋಡು. ನನ್ನ ಸಾಮಾನ್ಯ ಜ್ಞಾನದ ಮೊದಲ ಪ್ರಶ್ನೆ ನೋಡಿ ಹಿಂಗೈತೆ. ಈಗ ನೀನು ಭಾರತ ದೇಶದ 4 ನದಿಗಳ ಹೆಸರು ಹೇಳು. ಆಜಿನ ಕ್ಲಾಸ್ ಹೆಂಗ್ ಕರೆಕ್ಟ್ ಓದಿದೆ, ಹೆಂಗ್ ಗೊತ್ತು ಹೆಂಗ್ ಗೊತ್ತು? ಗಂಗಾ, ಯಮುನಾ, ಸರಸ್ವತಿ, ಸುಮತಿ. ಅವು ಎಂಕ್ ತತ್ತೀನಿ ತತ್ತೀನಿ ನೇತ್ರಾವತಿ ನೇತ್ರಾವತಿ ಎಂಕ ಮದತ್ತೀನಿ ಪಾಪ. ಅನ್ನುಮೆ ಅನ್ನುಮೆ ನಿಖುಲಂಚಿನ ಕುಲ ಪವಿತ್ರವಾಯಿನ ಪುಣ್ಯ ನದಿನು ಮದತಿನೆಟ್ಟೆ ಇನ್ಯಾವೇನು ಬೇತ ಕಡೆಗೆ ತಿರ್ಗಾರ ತೋಂದುಲ್ಲೇರೆ. ನಮ್ಮ ತುಳುವೇರು ಮಾತ ಒಂಜಾದ ಒಗ್ಗಟ್ಟಾದ ಏಕ ಮನಸ್ಸುಡು ಹೋರಾಟ ಮಲ್ತಂದಾಂಡ ಆ ಪವಿತ್ರವಾಯಿನ ಪುಣ್ಯ ನದಿ ನಮ್ಮ ಕೈ ತಪ್ಪುಕೊಂಡುಮೆ. ನಮ್ಮ ದಾನವ ಬಿಡೊಂದಿಲ್ಲ ನಲನ ನಮ್ಮ ಹೋರಾಟ ಮಲ್ಪೊಡ್ಮೆ ಗೊತ್ತಾಣತ್ತ. ಇಂಚಿನ ಕುಳು ತಿರ್ಗಾವ್ ನೀನು ಪೂರ ಉಂಟವಳು. ನನ್ ಮೇಲೆ ಯಾಕ್ರೆ ಯಾರೋ ಪೂರಿಸ್ತೀರಾ? ನಾನಂತವನಲ್ಲ. ನನ್ಗೆ ತುಳುವನಾಡ್ ಅಂದ್ರೆ ಬಹಳ ಹೆಮ್ಮೆ ಐತ್ರಿ, ಬಹಳ ಹೆಮ್ಮೆ ಐತೆ. ಎಂತ ಹೆಮ್ಮೆ ಮಾರ ನಿಂಗೆ? ಎಲ್ಲ ಮಾಡುವುದು ನೀವೇ. ಇಲ್ರಿ ಸರ, ನಂಗೆ ತುಳುನಾಡ್ ಅಂದ್ರೆ ಬಹಳ ಹೆಮ್ಮೆ ಐತೆ. ಆ ತುಳುನಾಡಿನ ಸಂಸ್ಕೃತಿ ಏನು, ಆ ತುಳುನಾಡಿನ ಸಂಸ್ಕೃತಿ ಏನು, ಆ ಭೂತ ಕೋಲ ಏನು, ಆ ನಾಗಮಂಡಲ ಏನು, ಆ ಯಕ್ಷಗಾನ ಏನು, ಆ ಯಕ್ಷಗಾನದ ವೇಷ ಏನು, ಆ ತಾಳ ಅದರದ್ದು ಚಂಡೆ ಮದ್ದಳೆಯ ಸ್ವರವೇನು, ಆ ಭಾಗವತಿಗೆ ಪದ ಏನ್ ಸರ್? ಪದ ಏನು? ಭಾಗವತಿಗೆ ಪದ ಬಗ್ಗೆ ನಿಂಗೆಂತ ಗೊತ್ತುಂಟು? ಗೊತ್ತ್ರಿ ಸರ್. ಅಲ್ಲಿಂದ ಬಂದು ನೀನೆಂತ ಹೇಳೋದು? ಗೊತ್ತ್ರಿ ಸರ್, ಗೊತ್ತುಂಟು ನಂಗೆ. ಭಾಗವತಿಗೆ ಗೊತ್ತು ನಂಗೆ, ಪದ ಗೊತ್ತು. ಪದ ಪದ ಪದನೇ ಪನೋಡು ಒಂಜಿ ಚೂರು ಅಂಚಿಂಚಾಂಡ ಗದೆ ಟಾಕದಿಗೆ. ನೇ ಪಾಪ ಮೂಲ್ ಗದೆ ಒಂಡಿ ಒಂದು ಯಾವ ಅಂದ ಹೇಳ್ತೀರಿ? ಸರಿ. ದೇವರ ದೇವ ಕೃಪಾಕರನಾಗ ಪಾವನ ಚರಿತ ಪುಣ್ಯೋದಯನ ದೇವಾ ದೇವರ ದೇವ ಕೃಪಾಕರನಾಗ ಪಾವನ ಚರಿತ ಪುಣ್ಯೋದಯನ ಭಾವದ ವಿಷಯಕ್ಕೆ ಸಿಲುಕದನ, ಭಾವದ ವಿಷಯಕ್ಕೆ ಸಿಲುಕದನ, ಕೋರಿದೆ ಗಿರಿಜಯ ವರಸುದನ, ಕೋರಿದೆ ಕೋರಿದೆ ಕೋರಿದ ಕಾಜಿಪುಡು ಈ ಉಂಡಣ ಮೊಸರದಿ ಕೊಳ್ಳಿರಲಾಗ ಮಾಲಿನಿಯರು ಮೊಸರದಿ ಕೊಳ್ಳಿರಲ, ಪಶುಗಳಿಂದ ಕರೆದ ಹಾಲಿಗೆ ಹೋಯ್ತಾ, ಪಶುಗಳಿಂದ ಕರೆದ ಹಾಲಿಗೆ ಹೆಪ್ಪ ನಿಕ್ಕಿದೆ ಅಜ್ಜ ಹೊಸಗೆನೆ. ಆ ಮೆಚ್ಚಿದೆ ಮೆಚ್ಚಿದೆ ನಿನ್ನ ಪದಕ್ಕೆ ಕುಣಿದು ಕುಣಿದು ನಾನು ಬಚ್ಚಿದೆ. ಭಾರಿ ಖುಷಿಯಾಣಂಕೈ, ಭಾರಿ ಖುಷಿಯಾಣ. ಬಿಜಾಪುರದ ಊರುಡ್ದು ಬತ್ತದೆ ನಮ್ಮ ಗಂಡು ಕಲೆ ಯಕ್ಷಗಾನದ ಬಗ್ಗೆ ಈತು ಪೊರ್ಲುದ ಪದ ಬಂಡತ್ತ. ಭಾರಿ ಖುಷಿಯಾಣ, ಭಾರಿ ಖುಷಿ. ಸರ ಒಂಜಿ ನಿಮಿಷ ನೇ ಪಾಪ ಅರೆಗೆ ಪದ ಗೊತ್ತುಂಡು ಹೆಂಗ್ ಪದ ಬರಂದು ಪದ ನಿನ್ನ ಗರ್ದನ್ ದೀಪ ಮಾರಿ ಬಾತಿನ ಇಂಚೋಳ ಇಂಕಿತ್ತ ಸುಮತಿ ಏರುಂದಾವ್, ಸುಮತಿ ಏರುಂದಾವಡೆ. ದಾದಮ್ಮೆ ದಾದಮ್ಮ ಅವು ಎನ್ನ ಸಾಲದ ದೋಸ್ತಿ ಅಲ್ಲಿ ಯಾಪತ್ತು ನಗಲ ತೇಲ್ತೆಂದೇ ಪುಣ್ ಅಲ್ಲಿಗೆ ಯಾಪತ್ತು ನಗಲ ಮತಿಯೇ ಪೂಜಿ ಅಂಚಾಲ ಇಲ್ಲದಕಲ್ ಸುಮಾತಿ ಇಂದು ಬುದಾರ್ದಿನ ಏರೋ ಸುಮಾತಿ ಬಂಡ ಏರೋ ಅವು ಗಿರ್ಜಕ್ಕನ ಮಗಲಿ ಗಿರ್ಜಾಕ ವಂಡೇರ್ಮೆ ಈಚೆ ಗಿರ್ಜಕ್ಕ ಏರಿಂದು ಗೊತ್ತುಜ್ಜ ಈಚೆ ಆ ನೀರು ಕರ್ಮು ತೋಟ ಮಲ್ವೇಜ್ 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 ವಾ ಬಾತೆ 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 ಓ ಈ ಗಿರಿಜೇರಿ ಓ ಈ ಗಿರಿಜೇರಿ ಅವು ಸುಮತಿನಪ್ಪ ಈ ಸುಮತಿಯೇರಿ ಗಿರಿಜನ ಮಗಳು ಅವನು ಈರೇರಿ ಯಾನು ಗಿರಿಜನ ಕಂಡಣಿ ಇದ್ಯಾ ಓ ಸತ್ಯಭಾಮ ಇದ್ಯಾ ಇದ್ಯಾ ಅತ್ತಿ ಎಂಕಮ್ಮ ಎಂಕಮ್ಮ ಅತ್ತುಂಬೆಗಮ್ಮ ಸರ ಸರ ಬಿಡ್ರಿ ಸರ್ ಬಿಡ್ರಿ. ಈಗ ಸಾಮಾನ್ಯ ಜ್ಞಾನ ಮತ್ತೊಂದು ಪ್ರಶ್ನೆ ಐತೆ. ನನ್ನ ಸಾಮಾನ್ಯ ಜ್ಞಾನದ ಎರಡನೇ ಪ್ರಶ್ನೆ ನೋಡಿ ಹಿಂಗೈತೆ. ಈಗ ನೀನು ಭಾರತ ದೇಶದ 4 ನದಿಗಳ ಹೆಸರು ಹೇಳಿದ್ದೆಲ್ಲ, ಈಗ ನೀನು ಪಾಕಿಸ್ತಾನದ 4 ನದಿಗಳ ಹೆಸರು ನೋಡೋಣ. ಪಾಪ ಒಂದು ಡೋಂಗ್ಯಾವೆ ಇಂಡೆ ಭಾರತದ ಕೆಂಡ ಏನ್ ಪಂತ ಮಾರಜ ಪಾಕಿಸ್ತಾನದ ಬಂಡಿ ಯಾನ್ ಅಲ್ತ ಬುಕ್ಕು ಸಾಮಾನ್ಯ ಜ್ಞಾನ ನಿಕ್ಕೆ ಪಾಕಿಸ್ತಾನದ ಯಾನುಳ್ಳೆ ದಾಲವಡಿಚ್. ಈಗ ಈಗ ನಿಮಗೆ ಪಾಕಿಸ್ತಾನದ ಸುದೇತ ಬುದಾರ್ಬೋರ್ಡ್ ಹ್ಞೂ ಸರ್ ಅದ ಲೆಕಾಲ್ ಲೆಕಾಲ್ ನೆಬಿಸಾ ಐರುನಿಸಾ ಫಾತುಮಾ ಜಮೀಲಾ ಜುಬೇದಾ ಬಿ ಫಾತುಮಾ ಸಿ ಫಾತುಮಾ ಡಿ ಫಾತುಮಾ ಇ ಫಾತುಮಾ ಎಂಚ ಎನಡ ಜೆಡ್ ಮುಟ್ಟ ಉಣ್ಣುಮೆ ಎಂಚ ಎನಡ ಜೆಡ್ ಮುಟ್ಟ ಉಣ್ಣುಮೆ ಜೆಡ್ ಮುಟ್ಟಲ ಬರ್ಪಿನಿ ಪಾತಿ ನನ ಐಕದಾದ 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 ಇರೇಗಿ ಸುದೇತ ಬುದರ್ ಎಂಚ ಗೊತ್ತು? ಆ ಅವುಗೇನ್ವಿ ಪಾಕಿಸ್ತಾನದ ಸುದೇತ ಬುದರ್ ಎಂಕೆಂಚ ಗೊತ್ತು? ಭಾರತ ದೇಶೋಡಿ ಇತ್ತು ಮಾತ ಸುದೆ ಕುಳಿಚಾಣ ಐಕೆ ಏರ್ನ ಬುದಾರ್ ದೀತೇರು ಪವಿತ್ರವಾದ ಪೊಣ್ಣು ಪೊಂಜೋನಕಲ್ನ ಭಾರತದ ಪೊಂಜೋಲ್ನ ಬುದಾರ್ ದೀತೇರು ಅಂಚ ಪಾಕಿಸ್ತಾನೋಡ್ಲ ಅಲ್ತ ಪೊಣ್ಣುಲ್ನ ದೀದು ಪೆರಿಂದ ದಾಕಿನಿ ಪುಡ ಉಂಡ ಪುಡ ಒಡಂಚಿ ಪಾಪ ಈ ಸರ್ತಿ ಪುಟಾಣಿ ಹುಚ್ಚು ಸಂಸಾರ ಹುಚ್ಚು ಸಂಸಾರ ಸಂಸಾರದಲ್ಲಿ ಹುಚ್ಚು ಬೇಕು, ಅದರಲ್ಲಿ ಖುಷಿ ಆಗ್ತದೆ. ಸರ ನಿಮ್ಮ ಮಗನಿಗೆ ಒಂಚೂರು ಸಾಮಾನ್ಯ ಜ್ಞಾನ ಇಲ್ಲ. ನಿಮ್ಮ ಮಗ ಶಾನ ಬುದ್ಧಿವಂತನಾಗ್ಬೇಕಾದ್ರೆ ದಿನ ಬೆಳಿಗ್ಗೆ ಒಂದ್ ಲೋಟ ದನದ ಹಾಲು ಕುಡಿಬೇಕು. ಐಕೆ ಅರ್ಕಂಜಿ ಮಾಹಿತಿ ಈಗ ಒಂದು ಲೋಟ ದನದ ಹಾಲು ಕುಡಿದ್ರೆ ಶಾಣೆ ಬುದ್ಧಿವಂತರಾಗ್ತಾರೆ, ವಿಜ್ಞಾನದಾಗ ಸಾಬೀತಾಗೈತೆ. ಅಪಗಣ್ಣ ಅಪಗಣ್ಣ ನಮ್ಮ ಪೆತ್ತದ ಕಂಜಿ ಉಂಡತ ಕರು ಕರು ಅವು ದಿನಕ್ಕೂ ಲೀಟರ್ ಗಟ್ಲೆ ಪೇರ್ ಬರ್ಪುಂಡತ ಅವುದಾಯೇ ಅಬ್ದುಲ್ ಕಲಾಂ ಲಕ ಒಂದು ವಿಜ್ಞಾನಿ ಆತ ಕಟ್ಟಡ್ದು ಬರ್ತದೆ ನಮಡ ರೈಸ್ ಅವನು ಮಾತ. ಸರ್ ಸರಿ ಸರ್ ಸರಿ ಸರ್ ಸರಿ. ಈಗ ರೊಕ್ಕ ಎಷ್ಟು ಕೊಡ್ತೀರಾ? ರೊಕ್ಕ ಎಷ್ಟು ಕೊಡ್ತೀರಾ? ಮಾಸ್ಟ್ರೆ ಸುರುಕು ಪೊಣ್ಣು ತೂದಾವಡು ಬೊಕ್ಕ ಡೌರಿದ ವಿಷಯ ಪಾತ್ರ ಸುರುಕು ಕಲ್ಪಲೆ. ಸರಿ ಸರಿ ಹಂಗಾರೆ ನನ್ನ ಹೆಂಡ್ರನ್ನ ಏನ್ ಮಾಡ್ಲಿ? ನನ್ನ ಹೆಂಡ್ರನ್ನ ಏನ್ ಮಾಡ್ಲಿ? ಏನ್ ಎದುರು ಬೇಡ, ನಾನಿದ್ದೇನೆ. ಅವನ ಗೌಡರೊಟ್ಟಿಗೆ ಆಂಬೋಡೆ ಕಂಡನಿ ಜೀವ ಪುನಗ ಈ ಬೋಡ ಓಡೇಗ್ ನಿಕ್ಕಗೊಂಜಿ ನ್ಯಾಯ ಎಂಕೊಂಜಿ ನ್ಯಾಯನ ಯಾನುಂಟು ಜಿ ಯಾನಿಂಚರಾನುಂಟು. ಈಗಲೇ ಹೋಯ್ತೀನಿ ಈಗಲೇ ಹೋಯ್ತೀನಿ ನಾನು. ಬೋಲೆ ಮೇ ರಡ್ಡಿ ಚಲ್ಲ ಬೋಲೆ ಎಂಕದಾಲ ಕ್ಯಾರಿಜ್ಜಿ ಆನಿ ಸೆಟ್ರು ಬಂದಿತ್ತೇರೆ ನಿಕ್ಕಲ್ ನಂಚಿನೇ ತದ್ರೂಪ ಮೂಡ್ರಡ್ಡು ಉಂಡು. ನವೀನಣ್ಣ ಈರ್ ಉಲ್ಲರತ್ತ ಡಿ ಜೆ ಸಾಮಣ್ಣ ಈರ್ಲ ಉಲ್ಲರತ್ತ ಮೊಕ್ಲೇನಿ ಗಿಡಪುಣ್ ಗಿಡಪುಣಿ ಇಲ್ರಿ ಸರ ಇಲ್ರಿ ಸರ ಸರ ನಿಕ್ಕಲ್ ನಂಚಿನ ಮೂಲ ಉಂಡು ಎಂಕ್ಲೇಲ ಹೋಗ್ತಿಂಡು ಸರ. ನನ್ನ ಹೆಂಡ್ರು ಹೆಂಡ್ರು ನಿಮ್ಗೆ ಹೆಂಡ್ರಿದ್ದಾರ? ಎಲ್ಲಿದ್ದಾರೆ? ನನಗೆ 3 ಮದುವೆ ಆಗಿದೆ ಸರ. ಎಷ್ಟು? 3 ಮದುವೆ ಆಗಿದೆ. ಆಯ ಆತು ಬೇಗ ಯಾಟ್ರಿಕ್ ಹಾಕದ ಆತು. ಹೌದಾ? 3 ಮದುವೆ ಆಗಿದೆ. ಹೌದು ಸರ್. ಈಗ ಕರ್ಕೊಂಡು ಬಂದಿದ್ಯಾ? ಮೂರನೇ ಅವಳು. ಮೂರನೇ ಅವಳು ಕರ್ಕೊಂಡು ಅವಳು ಎಲ್ಲಿದ್ದಾಳೆ? ಇಲ್ಲಿ 4 ಜನಕ್ಕೆ ಬರಕ್ಕಾಗೋದಲ್ಲ, ಅವಳು ಒಳಗೆ ನಿಂತವಳೆ. ಹೌದಾ? ನೋಡ್ರಿ ಸರ್, ನಿನ್ನ ಮಂಡೆ ಒಳ್ಳೇದು ಸರ್. ಸರಿ, ನಿಮ್ಮ ಒಂದೇ ಹೆಂಡಿರು ಇರುವುದಲ್ಲ. ಹೌದು. ಮೊದಲಿನ 2 ಹೆಂಡಿರುಗಳು ನಮ್ಮ ಲೋಕವನ್ನು ಬಿಟ್ಟು ಪರಲೋಕಕ್ಕೆ ಸಂದಿದ್ರ. ಅದೊಂದು ಬಹಳ ದೊಡ್ಡ ಕಥೆ ಐತ್ರಿ ಸರ. ಅದನ್ನೊಂದು ಕ್ವಾರ್ಟರ್ನಷ್ಟು ಮಾಡಿ ಹೇಳು ಮಾರ. ನಾ ಹೇಳ್ತೀನಿ, ನಿಮ್ಗೆ ಎಷ್ಟು ಬೇಕಷ್ಟು ಮಾಡ್ಕೊಳ್ಳಿ. ಸರಿ ಸರ. ನಾ ಬಿಜಾಪುರದಾಗ ಮದುವೆ ಆಗಿ ಮಂಗಳೂರು ತಾವ ಬಂದ. ಮಂಗಳೂರು ತಾವ ಬಂದು ನಮ್ಮ ಪಿಲ್ಕಂದಡಿಯಾಗ ಒಂದು ರೂಮ್ ಮಾಡಿದೆ. ಅದು ಪಿಲ್ಕಂದಡಿ ಅಲ್ಲ, ಅದು ಬೋಲ್ಕಂದೋಡಿ. ಇಲ್ರಿ ಸರ್, ಅದು ಪಿಲ್ಕಂದಡಿ ಅಲ್ಲ, ಬೋಲ್ಕಂದೋಡಿ. ಲೇ ಮಂಗನ್ ಮಗನ್ ತಂದು ಅದು ಪಿಲ್ಕಂದಡಿ. ಹೆಂಗೆ? ಅಲ್ಲಿ ಸತ್ತವ್ರಿಗೆ ಪಿಂಡ ಎಲ್ಲ ಬಿಡ್ತಾರಲ್ಲ ಪಾಪ, ಅವು ಸಾಲ್ಟ್ ಸ್ಟೋರಿ. ಉಪ್ಪಿನ ಅಂಗಡಿ, ಉಪ್ಪಿನ ಅಂಗಡಿ ಪಿಲ್ಕಂದೋಡಿ. ಉಪ್ಪಿನ ಅಂಗಡಿಯಾಗ ಒಂದು ರೂಮ್ ಮಾಡಿದೆ. ಉಪ್ಪಿನ ಅಂಗಡಿಯಾಗ ರೂಮ್ ಮಾಡಿದೆ. ಬೆಳಿಗ್ಗೆ ಬೆಳಿಗ್ಗೆ ಎದ್ದು ಕೂಡ್ಲೆ ನನ್ನ ಹೆಂಡ್ರು ಇಷ್ಟು ದೊಡ್ಡ ಎಂತ ಕೊಡ ಕೊಡ ಹಿಡ್ಕೊಂಡು ಹಿಂಗ್ ನೀರ್ಗಂತ ಹೋಗ್ತಾ ಇದ್ಲ. ಬಳುಕುತ್ತಾ ತಳುಕುತ್ತಾ ವೈಯಾರದಿಂದ ಕುಳುಕುತ್ತಾ ಹೋಗ್ತಾ ಇದ್ಲ. ಜಾಸ್ತಿ ಕುಳ್ಕೋಚಿ ಕೊಡಪಣದ ನೀರ್ ತಾಲು. ಆ ಕಡೆಯಿಂದ ದನಿ ಮಗ ಹಲ್ಲುಚ್ಕೊಂಡು ಈ ಕಡೆ ಬರ್ತಾ ಇದ್ನ ಬರ್ತಾ ಇದ್ನ. ಹಂಗ ಹೋಗಿ ಬಂದು ಹೋಗಿ ಬಂದು ಹೋಗಿ ಬಂದು ದನಿ ಮಗ ನಿನ್ನ ಹೆಂಡತಿನ ರಟ್ಟಿಸ್ಬಿಟ್ನ. ಕರೆ ಹೇಳಿದ್ರಿ ಸರ, ಅದು ನಿಮ್ಗೆ ಹೆಂಗ್ ಗೊತ್ತಾಯ್ತು? ಅದು ನಿಮ್ಗೆ ಹೆಂಗ್ ಗೊತ್ತಾಯ್ತು? ಅವು ನಿಖಲ್ನವ್ರದ ಪೊರ್ಲು ಪೊರ್ಲುದ ಗೌಡ್ಯದಿಗಳು ಎಂಕಲ ಊರುಗು ಬತ್ತಂಡ ಈ ಎಂಕಲ್ನೂರ್ದ ಜವಣಿಯ ರಂಚನೆ ಬತ್ತಂಬಳಿ. ಸರಿ, ನಿಮ್ಮ ಎರಡನೇ ಹೆಂಡತಿ ಏನಾದ್ಲು? ಅದೇ ತಲುಪಿಸಿಯಾಗ ಮತ್ತೆ ನಾ ಊರಿಗೆ ಹೋದೆ ಸರ್. ಮತ್ತೆ ಪುನಃ ಒಂದು ಮದುವೆ ಅದೇ ಸಮ ಜೀವತ್ತಿನ ಬಲಿ ಪುಣು ಬಂದು ಪುನೋನು ಮದುವೆ ಆಯ್ತು. ಹಂಗಲ್ರಿ ಸರ್, ಮತ್ತೊಂದು ಮದುವೆ ಆದೆ. ಮತ್ತೊಂದು ಮದುವೆ ಆಗಿ ಮಂಗಳೂರು ತಾವು ಬಂದು ಬೇಜಾರ್ನಾಗ ಒಂದು ರೂಮ್ ಮಾಡ್ದೆ. ಎಲ್ಲಿ? ಬೇಜಾರ್ನಾಗ. ಅದು ಯಾಕೆ ಬೇಜಾರ್ನಲ್ಲಿ ರೂಮ್ ಮಾಡಿದ್ದು? ಇಲ್ರಿ ಸರ್, ಬೇಜಾರ್ ಊರ ಹೆಸರು. ಬೇಜಾರ್? ಯಾವ ಬೇಜಾರ್? ಅದು ನಮ್ಮ ಜಾಮಂಜಲ್ಲಿ ಸೀರಿಯಲ್ ಅಲ್ಲಿ ಬರ್ತಾರಲ್ಲ ನಮ್ಮ ಉಮೇಶ್ ಬೇಜಾರ್. ಉಮೇಶ್ ಬೇಜಾರ್ ನಮ್ಮ ಕಾಮಿಡಿ ಕಿಂಗ್ ಉಮೇಶ್ ಬೇಜಾರ್. ಬೇಜಾರ್ನಾಗ ಒಂದು ಬಾಡಿಗೆ ರೂಮ್ ಮಾಡಿದೆ. ಬಾಡಿಗೆ ರೂಮ್ ಮಾಡಿ ದಿನ ಬೆಳಿಗ್ಗೆ ಎದ್ ಕೂಡ್ಲೆ ನನ್ನ ಹೆಂಡ್ರು ಕೊಡ ಹಿಡ್ಕೊಂಡು ಹಿಂಗೆ ನೀರ್ಗಂತ ತಳುಕುತ್ತಾ ಬಳುಕುತ್ತಾ ಹೋಗ್ತಾ ಇದ್ಲ. ಆ ಕಡೆಯಿಂದ ದನಿ ಮಗ ಹಲ್ಲುಚ್ಕೊಂಡು ಬರ್ತಾ ಇದ್ನ. ಹಂಗೆ ಹೋಗಿ ಬಂದು ಹೋಗಿ ಬಂದು ಹೋಗಿ ಬಂದು ನಿಮ್ಮ ದನಿ ಮಗ ನಿಮ್ಮ ಹೆಂಡತಿಯನ್ನು ರಟ್ಟಿಸ್ಬಿಟ್ನಾ? ಇಲ್ರಿ ಸರ್, ಇವಾಗ ಹಂಗಾಗಿಲ್ಲ. ಮತ್ತೆ ಇವಾಗ ದನಿನ ರಟ್ಟಿಸ್ಕೊಂಡು ಹೋದರಿ ಅಪ್ಪ. ಲೇ ಪಾಪ, ಆ ಜನ ತೆಲ್ತೊಂದು ಪನ್ಪಿಂತುಲೇ ಬೇಜಾರ್ದ ಡೈಲಾಗ್. ದಾನಮೇ ತಿಳಿಪಂದೆ, ದಾನೇ ತಿಳಿಪಂದೆ, ಒಂದು ತಿಳಿಪಾಲೆತ್ತಮ್ಮೆ ದಾಯ ತಿಳಿಪವನು ಆಯಕ ಗಟ್ಟೋಡು ಬೊಂಡ ವಾಲ್ಸೆಲ್ದು ದಿಕ್ಕು ವಾಲ್ಸೆಲ್ಡು ಕುಂಟೆ ಮುಂಚೆ ಅಂತ ದಿಕ್ಕಾರೆ ಗೌಡ್ರೆ. ಇಷ್ಟೆಲ್ಲ ಸಂಗತಿ ಊಡ್ರಿ ಸರ. ಇಂಚಾಳ ಇಂಚಾಳ ಎರಡಲ್ಲ ಬಣೋಡ್ಚಿ, ಎರಡಲ್ಲ ಬಣೋಡ್ಚಿ. ಈ ಸರ್ತಿ ರೈಸ್ ಅಂಬೆ, ಈ ಸರ್ತಿ ರೈಸ್ ರಡ್ಡು ರಟ್ಟದನಿಗೆ ಎತ್ತ ಮೂಜಿನೆತ್ತೆ ನೀ ರಟ್ಟು. ಗೌಡ್ರ ಸರ ನಿಮ್ಮ ಕೈ ಕೊಡಿ ಗೌಡ್ರೆ. ಯಾಕ್ರಿ ಸರ? ನಾನು ಲಕ್ಷಣ ಹೇಳ್ತೀನಿ. ಗಿನಿ ಎಲ್ಲ ಐತೆ, ಗಿನಿ ಎಲ್ಲ ಐತೆ. ಅದು ಪಂಜರದಲ್ಲಿ ಐತಿ, ಪಂಜರದಲ್ಲಿ ಐತಿ. ಕೈ ಕೊಡಿ, ಕೈ ಲಕ್ಷಣ ಹೇಳ್ತೀನಿ. ಸರಿ ಸರ್. ಗೌಡ್ರೆ, ನಿಮ್ಮ ಕೈ ಲಕ್ಷಣ ನೋಡಿದಾಗ ನೀವು ಸೀದಾ KSRTC ಗೆ ಹೋಗ್ಬೇಕು. ಈಗ ಅಲ್ಲಿಂದ ಬಂದಿದ್ದು ಮತ್ತೆ ನೀವು KSRTC ಗೆ ಹೋಗ್ಬೇಕು. ಯಾಕೆ? ಯಾಕೆ ನಿಮ್ಮ ಊರಿಗೆ ಒಂದು ಟಿಕೆಟ್ ತೆಗಿಬೇಕು. ಪುನಃ ಊರಿಗೆ? ಊರಿಗೆ. ಯಾಕ್ರಿ ಸರ? ಯಾಕಂತ ಹೇಳಿದ್ರಿ, ಯಾಕಂತ ಹೇಳಿದ್ರಿ ನಿಮಗೆ 4ನೇ ಮದುವೆ ಆಗುವ ಯೋಗ ಇದೆ ಗೌಡ್ರೆ. ಶಿವನೇ ಶಂಭುಲಿಂಗ, ನಿನ್ನ ಕೈಗೆ ಚೆಂಬುಲಿಂಗ. ಕಾಮಿಡಿ. ತಲಿಪಾಲೆ ಬಂಜಿನಿಲಿಕ್ ತಲಿಪುಲೆ, ಬಲೆ ತಲಿಪಾಲೆ ಬಂಜಾರ ತಲಿಪುಲೆ, ಬಲೆ ತಲಿಪಾಲೆ. What comedy. Kane properties ಬಲೆ ತೆಲಿಪಾಲೆದ ಕುಸಾಲ್ದ ಪಂತದ ರಡ್ಡನೆ ಸಲ್ದ ಈ ಸಂಚಿಡು ನಿಕಲ ದುಂಬ ದೇಕಡೆ ತೆಲಿಕೆದ ಪ್ರದರ್ಶನ ಕೊರ್ನಕುಲು ಚಾತುರ್ಪುರ್ ಮೆರಪಾಯ ನಕಲು ಚೈತನ್ಯ ಧರ್ಮನಗರ. ಒಂಜಿ ಪೊರ್ತುಡು ನಮ್ಮ ಇತ್ತದ ಯಕ್ಷಗಾನದ ಮಮಲ್ಲ ಒಂಜಿ ಪುದರ್ ಪಟ್ಲ ಸತೀಶ್ ಶೆಟ್ನಲ ನೆಂಪು ಮಲ್ಪು ಲೆಕ್ಕ ಪೊರ್ಲ ಗಂಟೆದ ಭಾಗತಿಗೆಲ್ಲ ಮಲ್ತೇರು ನಮ್ಮ ಪ್ರಕಾಶರು ಮಲನ್ ಟಾಟಿಕೊರ್ಕ ಐದು ಒಕ್ಕ ತೀರ್ಪುಗಾರರ ತೀರ್ಪು ಕೆನ್ನಚಿತ್ತಿನ ಪೊರ್ತು ಸುರುಕು ಡಾಕ್ಟರ್ ಶಿವಶರಣ್ ಶೆಟ್ರು. ಚೈತನ್ಯ ಕುಡ್ಲ ಬಾಚು ಬಾರಿ ಶೋಕ್ ಮಂತಾರೆ, ಬಾರಿ ಶೋಕ್ ಆತನೆ. ಬೊಕ್ಕ ಪ್ರಕಾಶ್ನ ಪದ್ಯಲ ಒಂದು ರಡ್ಡ ಹೈಲೈಟ್ಸ್ ಅವು ಅತ್ತಂದೆ ಮೂಜನೇ ವಾಸ್ ಎ ಸ್ಕ್ರಿಪ್ಟ್. ನಿಖಲು ಪೋಯ್ ಸತ್ತಿದ ಎಂಕ್ಲೆಗ್ಲ ಮುಕ್ಕಲ್ಲ ಕಿಯಾರು ಮನ್ಪುನ ತುಯ್ಯಾರ್ಲ ಪಂಟ ಸ್ಕ್ರಿಪ್ಟ್ ಒಂಚೂರು ಕೆಲವು ಕಡೆಟ್ ಸ್ಲೋ ಆಂಡ್ ಒಂಚೂರು ಸ್ಟಾರ್ಟೆಡ್ ಒಂಚೂರು ಸ್ಲೋ ಇತ್ತು ಬೊಕ್ಕ ಎಂಡೆಡ್ಲ ಒಂಚೂರು ಸ್ಲೋ ಆಂಡ್ ಒಂಚೂರು ಸ್ಕ್ರಿಪ್ಟ್ ಭಾರಿ ಸ್ಲೋ ಆಂಡ್ ಬೊಕ್ಕ ಲೆಂತ್ ಒಂಚೂರು ಜಾಸ್ತಿ ಆಂಡ್ ನಿಖಲು ಒಂಚೂರು ನನ್ನೆಲ್ಲ ಶಾರ್ಟ್ ಆ್ಯಂಡ್ ಸ್ವೀಟ್ ಮನ್ಪುಡು ಓಲೋ ಓಲೋ ಕೆಲವು ಕಡೆಟ್ ಕಟ್ಟು ಮಂತದ ಒಟ್ಟಿಗೆ ಪಾಡೋಡಿತ್ತಾನೆ ಒಂಚೂರು ಉದ್ದ ಪೋಯಿ ಲೆಕ್ಕ ಆಂಡ್ ಎಂಕ್ ಸೌಂಡ್ ಏರಿತ್ತೀರ ಅವಳು ಏರಿ. Good job. Overall, it was an okay performance. Poisartirdu etho better. I'm happy that this time Nikla double meaning poijar. It was a good show. Keep it up. You'll have to be better. Nikla scripted onchuru work man play. Daibanda ಕೆಲವು ಕಡೆ ಒಂಚೂರು ಲೂಸ್ ಲೂಸ್ ಅದು ಒಂಚೂರು ಡಿಲೇ ಆ್ಯಂಡ್ ಬೊಕ ಈ ಯಕ್ಷಗಾನ ಈರ್ನ ಟ್ಯಾಲೆಂಟ್ ತೋಜಾರ ಅಂದ್ ಮಾತ್ರ ಎರೆಗ್ಲಿಕ್ಕೆ ತೆಲ್ಪಾಯರ ಆಪುಜಿ ಮಾತ್ರ it was a good thing. ಬೊಕ best part was your ನಿಖಲು ನೇತ್ರಾವತಿದ ವಿಷಯ. Hats off, hats off Bachu. ನಮಕ್ ಮಾತ ಮುಟ್ಟಿದಿನ ಪ್ರಾಬ್ಲಮ್ ಅವು ಅವೇನೆ ಎಂಕ್ಲೆ ಕೂಡ ಮುಟ್ಟಾಯರು ಕೂಡ ಬಾರಿ ಶೋ ಕೂಡ ಮುಟ್ಟಾಯರು Bachu. Anyway keep it up. ನಿಖಲ್ನ script was quite different. ಪೋಯ್ ಸತಿದ ಪ್ರೋಗ್ರಾಮ್ನ ನಿಖಲ್ನ ಶೋತ ನಿಖಲ್ನ ಆ್ಯಕ್ಟ್ದ ವಿಷಯ ಎಂಕುಲ್ ಪಂತಿನ ವಿಷಯ ಪೂರ ಸೇರ್ಸೋದು ಬೇತಕುಲ್ನ ವಿಷಯ ಎಲ್ಲ ಪೂರ ಅವ್ಲು ಅವ್ಲು ಸೇರ್ಸೋದು ಭಾರಿ ಎಡ್ಡೆ ಮಂದಾರ ಮಾತ್ರ ಅವೇನೆ ಒಂಚೂರು ಒಂಚೂರು ಸ್ಕ್ರಿಪ್ಟದ ವಿಷಯ ವರ್ಕ್ ಮಂತ ಒಂಚೂರು ಸ್ಕ್ರಿಪ್ಟ್ ಟೈಟ್ ಮನ್ಪುಲೆ ಆತೆ Bachu. Thank you, all the best. ಸೊಲ್ಮೆಲು ಇತ್ತೆ ಪಾಕಿ ಹೆಗ್ಡೆ. I think sir ಪೂರ ಪಂಡಿರ್ ಪನ್ನಾಗ ಬಿಗಿನಿಂಗ್ ಎಂಕ್ ತಾಗೊಂಡು ಒಂಚೂರು ಸ್ಲೋ ಉಂಡಂದು ಮಾತ್ರ ಅವು script the problem as in performances ನಿಗಲ್ನ performances outstanding ಇತ್ತಂಡು ಏತ ಸ್ಕ್ರಿಪ್ಟ್ ಉಂಡು ಐತ ಮಿತ್ ಪರ್ಫಾರ್ಮೆನ್ಸ್ ಮಲ್ಪರ ಆಪುಜಿ. If script is nice ನಮ್ಮ ಪರ್ಫಾರ್ಮೆನ್ಸ್ಲ ಆತೆ ಶೋಕ್ ಆಪುಂಡು. ಆ್ಯಂಡ್ ಡ್ರಂಕರ್ಡ್ನ ಆ್ಯಕ್ಟಿಂಗ್ ದಿನಲ ಬರ್ಪಾರೆ ಇರು ರೆಡ್ ಪಾರ್ದು ಪದಿನ ಲೆಕ್ಕ thousand. It was wonderful act, very natural in a walking style, in a ಪಾತನ style, ಲಕ್ನಗ ಕುಲ್ನಗ ಪ್ರತಿ ಸರ್ತಿ maintaining that same pace. Drunkard ನಾವು ಪರ್ನೇಡ್ಬೇಕು ಎಂಚ ಎಕ್ಸಾಕ್ಟ್ಲಿ ಅವನ್ ಪೇಸ್ ಮೇಂಟೈನ್ ಮಲ್ತದ ಮಲ್ದಾರಿ ಇದು. Child performance was very good, ಪುಂಡಿ act was very good. Script ಮಸ್ತ್ ಲೈಕ್ ಶೇಪ್ ಗೆತ್ತೊಂಡು ದಾಪನಾಗ ಸ್ಲೋ ಸ್ಟಾರ್ಟಿಂಗ್ ಹಿಡ್ದು ಆಗೊಂದಿತ್ತು ಮಾತ್ರ ಐಡ್ ಬುಕ್ಕ as he said ನದಿತ್ತ ವಿಷಯ ಬತ್ತಿನ ಬುಕ್ಕ it it picked up, it picked up well. ಎಂಡ್ಗೆ ಬಂದಾಗ ಒಂಚೂರು ಪ್ರೊಲಾಂಗ್ಡ್ ಆಯ್ನ ಲೆಕ್ಕ ಅಂಡ್ ಮಾತ್ರ over all script wise performance ಮಸ್ತ್ ಲೈಕ್ ಅಂಡ್ ಪ್ರತಿ ವರಿಯನಲ್ಲ. So thanks, thanks lot, wonderful performance. ಸೊಲ್ಮೆಲು ವಿಜಯಣ್ಣ ಇರೆಗೆಂಜ. ನಮಸ್ಕಾರ. ಎಂಕ್ ಪನ್ನಗ ಎವರೇಜ್ ಆ್ಯಕ್ಟ್ ಮಸ್ತ್ ಕಮೆಂಟ್ಸ್ ಪಾತಾರೆ ಐಟ್ ಹೆಚ್ಚ ಮಸಾಲ ಇತ್ತಿಜಿ ಪಾಕಿ ಪನ್ಲಕ್ಕನೆ ನಿಕಲ್ನ ಆ್ಯಕ್ಟಿಂಗ್ ಲೈಕ್ ಇತ್ತಂಡು ಸ್ಕ್ರಿಪ್ಟ್ ಲೆಕ್ಕ ವೀಕ್ ಇತ್ತಂಡು. So punches also was there but not actually problem ನಾನು ಗೊತ್ತಿಲ್ಲ. ನಿಖಲ್ ನಿಖಲ ದುಂಬು ಮೂಜಿ ಪರ್ಫಾರ್ಮೆನ್ಸ್ ಭಾರಿ ಶೋಕ್ ಇತ್ತಂಡು ಮೂಜಿ ನಾಲ್ ಅಂಚದ ನಿಖಲ್ನ ಒಂಚೂರು ಪರ್ಫಾರ್ಮೆನ್ಸ್ ವೀಕ್ ಚೋಜನ್ ಬೊಕ್ಕ ನಡುಟು ನಿಖಲ್ ಕನ್ನಡಲ ಪಾತ್ರ ಇತ್ತಾರೆ ಅಂಚದ ಎಂಕ್ಲ ಒಂಚೂರು ಅರ್ಥ ಒಂದಿತ್ತಿಜಿ ಆಯ್ನಾತ್ ನಿಖಲ್ ತುಳುಟು ಪಾತ್ರಡು ಒಂದು ತುಳುತ ನಮ್ಮ ತುಳುನಾಡದ ಪ್ರೋಗ್ರಾಮ್ ಅಂಚದ ಬಿಜಾಪುರದಕ್ಕಲ್ಲ ತುಳು ಊಟ ಪಾತ್ರಡು. So I think okay I mean yo D J ಶ್ಯಾಮ್ನ good. I improve ಅನ್ಪಿನಲ್ಲ please. I want you all to be better. I think ಪನ್ನಾಗೈತೆ finals the ಅಲ್ಪ ಪೋನುಲ್ಲ ನಮ್ಮ, so it has to be better than what it is. Yeah, it has to improve. Every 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 performance has to improve. ಒಂಜೆ level ಉಪ್ಪರ ಬಲ್ಲಿ. Anyway, all the best and thank you. ಜನಕ್ಲೆ ಎಡ್ಡಣ್ಣ ಗೊತ್ತು ಜಂಕ್ ಜನಕ್ಲೆ ಎಂಚಿನೆ. Okay, all the best, thank you. ಹೆಟ್ಟೆ ತೋ ಫಿಟ್ಟೆ. ಮೊದಲೊಂದು ಇನಿತ ಬಲೆತೆಲೆ ಪಾಲ್ಯದ ಸಂಚಿ ಚೈತನ್ಯ ಧರ್ಮನಗರ ಮೊಕಲ ಕುಸಲ್ದ ಚಾತುರ್ಪುಂತಿಯ ನನಾತ್ ಕುಸಲ್ದ ಹೆಗ್ಗಿಲ್ ನಿಕಲಾತ್ರ ಕಾತೊಂದುಂಡು ದುಂಬದ ಸಂಚಿರ್ತಿಕ್ಕಗ ಸ್ವಲ್ಪ. Bale teli pale, pa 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 pa.